ನಮಸ್ತೆ ಫ್ರೆಂಡ್ಸ್, ಇನಿಯಾನು ಬಂಗುಡೆ ಫ್ರೈ ಮಂತದು ತೋಜ್ಪಾವೊಂದುಲ್ಲೆ. ಇತ್ತವೆ ನೆಂಚ ಮನ್ಪುನಿ ಪಂದು ತೂಕನಿ ಬಲಿ. ಕೊತ್ತಂಬರಿ 1 ಟೇಬಲ್ ಸ್ಪೂನ್ ದಾತು ಪಾಡೊಂದುಲ್ಲೆ. ಜೀರಿಗೆ 1/4 ಟೀ ಸ್ಪೂನ್ ದಾತು, ಬೆಳ್ಳುಳ್ಳಿ 4 ಎಸಳು, ಶುಂಠಿ 1 ಎಲ್ಯ ತುಂಡು ಪಾಡೊಂದೆ, ಮಂಜಲ್ದ ಪುಡಿ 1/2 ಟೀ ಸ್ಪೂನ್ ದಾತು, 1/4 ಟೀ ಸ್ಪೂನ್ ದಾತು ಎಡ್ಡೆ ಮುಂಚಿನ ಪಾಡೊಂದೆ. ಉದ್ದ ಮುಂಚಿ ಪಾಡೊಂದುಲ್ಲೆ 10 ಜನ 16 ಉದ್ದ ಮುಂಚಿನ ಪಾಡೊನೊಲ್ಲಿ. ಪುಳಿ ರುಚಿಗೆ ಬೋಡಾಯಿನಾತು. ಉಪ್ಪು ಪಾಡೊಂದುಲ್ಲೆ, ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. నేను ಸಣ್ಣ ಕಡೆಯು ನೋಡಿ ಇಂಚ ತುಲಿ ಸಣ್ಣ ಕಡೆ ಉಂಡಾಂಡು. ಕಡೆ ದೀತಿನಾರೆ ಪುನಿಯಾನೊಂಜಿ ಬಟ್ಟಲ್ಗೆ ಪಾಡೊಂದುಲ್ಲೆ. ಬಂಗುಡೆ ಮೀನು ಕಟ್ಟು ಮಂತದು ಕ್ಲೀನ್ ಮಂತದು ಇತ್ತ ಐಕ್ ಗೀರ್ ಪಾಡೊಂದೆ ತುಲೆ ಇಂಚನೆ ಗೀರ್ ಪಾಡೊಂಡಾಂಡು. ಇತ್ತ ಐಕ್ ಪುಳಿ ಮುಂಚಿನ ಮುಟ್ಟ ಒಂದುಲ್ಲೆ. ಉದ್ದ ಗೀರ್ ಪಾಡ್ದು ನಮ್ಮ ಫ್ರೈ ಮನ್ಪುನೇರ್ದು ಅದು ಮಸಾಲೆ ಮಾತ ಎಡ್ಡೆ ಬಂಗುಡೆಗ್ ಒಯ್ತೊಂಡು. ಇಂಚನೆಂದೆ ಬಂಗುಡೆದ ಉಲಾಯಿಗ್ಲ ಮಸಾಲೆನು ತಾಗವ ನೋಡು. ಯಾನ್ ಮೂಲು ಮೂಜಿ ಬಂಗುಡೆ ಮೀನು ದೆತ್ತೊಂದೆ. ಮೂಜಿ ಬಂಗುಡೆ ಮೀನುಗ್ಲ ಮಸಾಲೆ ತಾಗದಾಯಿನಿ ಅರ್ಧ ಗಂಟೆದ ಪೊರ್ತು ಮ್ಯಾರಿನೇಟ್ಗೆ ಬಿಡೋ ನೋಡು. ಇತ್ತೆ ಯಾನು ಮೂಲು ಕರ್ಬದ ಕಾವಲಿಂದಿತ್ತೆ ಐಕ್ ಎಣ್ಣೆನು ಪಾಡೊಂದುಲ್ಲ. ಎಣ್ಣೆ ಬೆಚ್ಚಾಯಿನ ಬಕ್ಕ ಮೀನು ಕಾಯರ ಪಾಡೊಂದೆ. ಯಾನ್ ಮೂಲು ಮೀನು ಕಾಯ್ಪೆರ ತಾರದೆಣ್ಣೆನು ಪಾಡೊಂದೆ. ನಿಕ್ಲೆ ಬೋಡಿತ್ತುಂಡ ಬೇತೆ ಎಣ್ಣೆಲ್ಲ ನಿಕ್ಲು ಪಾಡೋನೊಲ್ಲಿ. ಇತ್ತೆ ಮೀನು ಒಂಜಿ ಸೈಡ್ ಕಾಯ್ದುಂಡು ಅವೇನು ತಿರ್ಗದು ಪಾಡೊಂದುಲ್ಲೆ. ಪಿರೊಂಜಿ ಸೈಡ್ಲ ಒಂತೆ ಪೊರ್ತು ನಮ್ಮ ಮೂಲು ಕಾಯರ ಬುಡ್ನಾಂಡು. ಇತ್ತ ಮೀನು ರೆಡ್ ಸೈಡ್ಲ ಕಾಯ್ದುಂಡು ದೆತ್ತುದವೇನು ಪ್ಲೇಟ್ಗೆ ಪಾಡೊಂದುಲ್ಲೆ. ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ಅಂಚನೆ ಎನ್ನ ಚಾನೆಲ್ನ ನನಲ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೋಚಿ. ಥ್ಯಾಂಕ್ ಯು.